ನಮಸ್ತೆ ಬರೋಕ್ಲಾಗಲ್ಲ. ಸೊ ನಿಗಲು ಮಸ್ತ್ ಹಿಡಿಸೋದು ಪರ್ ನಮ್ಮ ಬೆಂಗಳೂರು ಮಾತ ಏರ್ ಮಾತ ಕನ್ನಡ ಬೋರ್ಡ್ ಭಾರತೀಯರು ಪಂಡ ಇಂಗ್ಲೀಷ್ ಇಡ್ತೀನಿ ಬೋರ್ಡು ಪೂರ ಕಪ್ಪು ಮಸಿ ಬಾಡ್ನು ಅವ್ರು ಯಾರು ನಾ ಕಿನೇಂಜ ಹೋಟೆಲ್ ಮಾತ್ರ ಹೋಗ್ಪಿನಕಲು ಹೋಟೆಲ್ ಉಪ್ಪ ಅಂಗಡಿ ಉಪ್ಪಡು ಈ ಮಲಮಲ ಬಿಸಿನೆಸ್ ಆಗಲಿ ಹೊರಗೆಲ್ಲ ಹೋಗ್ಕೂಚಿರು ಎಪ್ಪಣ ಅಲ್ಪ ಆಗಲಿಗೆ ಆ ಧೈರ್ಯ ದಮ್ಮಿ ತಾಕದ ಜಾಗಲಿಗೆ ಪೊತ್ತ ಅಂಟಾರಿಗೆ ಸೊ ಕಾರಕಳ ಮನೆ ಬೈದಿತ್ತಿರಿಗೆ ಅಲ್ಪ ನಾಯಿ ಗಿಡದಲ್ಲ ಗಿಡದರಿಗೆ ಹಾಕ್ಲಿನಿ ಪಂಡ ಕನ್ನಡ ಬೋರ್ಡ್ ಇಜ್ಜಂದು ನಮ್ಮ ಸುದ್ದಿಬಣ್ಣ ಬಲಂಸ್ಗಳ ಬೈದಿತ್ತಿರಿಗೆ ಉಪ್ಪರ್ಗಳು ಒಟ್ಟು ಸೇರಿದು ನಮ್ಮ ಊರ್ದಕ್ಕಲು ನಮ್ಮ ತುಳುನಾಡು ತಕ್ಕಲು ನಾಯಿ ಗಿಡದಿರಿ ಇದು ಕೂಡ ಕುಡ್ಲಾ ಪೋಗುದಿರಿಗೆ ಅವಲೆಂಚ ಆಟಿ ದಾಖಲೆ ಎದುರುಪಾಡುಂದು ಪಂಡ ಆಟಿ ದಾಖಲೆಗೆ ಪಂಡ ಕನ್ನಡ ಬರ ಸಂಘ ಆಟಿ ದಾಖಲೆ ಎದುರುಪಾಡ್ದು ನಮ್ಮ ಬಸ್ ಇರ್ಬೋರ ಕನ್ನಡ ಬೋರ್ಡ್ ಒಂದು 300 ರೂಪಾಯಿ ಫೈನ್ ಪಾಡೋದು ಅವರಿಗೆ ಅವಳ ರಸೀದ್ ಒಂದು ಓಲಾ ರಸೀದ್ ಇಜ್ಜಿ 300 ರೂಪಾಯಿ ಫೈನ್ ಪಾಡ್ನಿಕ್ಕೆ ಸೊ ಏರ್ಲ ಕೊರ್ರೆ ಬೋಡ್ಚಿ ಅಕಲಿಗೆ ತಾಕತ್ತಿಂದ ಮತ್ತು ಫಸ್ಟ್ ತುಳು ಕಲ್ಪಾಡು ಆಯ್ತ ಪಕ್ಕ ಹಿಂಗೆ ಮುಲ್ಪ ಕನ್ನಡ ಪಾಠ ಸುಳ್ಳು ದೇಪಣ್ಣ ಒಂದು ನಮ್ಮ ತುಳುನಾಡು ನಮ್ಮ ಸ್ವಲ್ಪ ತುಳು ಪಾತ್ರೆ ಒಂದು ಮುಂಚಿಲ್ಲ ನಮ್ಮ ಒಯ್ಕ್ಲ ಓ ಭಾಷೆಗಳ ಪಣ ಒಂದು ದೇಪಣ್ಣ ಮುಲ್ಪ ಪೂರಗಳು ಒಳ್ಳೆಯರು ನಮ್ಮ ತುಳುನಾಡು ಸೊ ಏರ್ ಬತ್ತನಲ್ಲ ಎಂಗಳು ಬತ್ತಿನ ಎಂಗಳ ತಿಕ್ಕ ನಾಗಿಡ ಗಿಡ್ಡ ಹಾಕ್ಲೇನು ಬತ್ತನೆ ಮಿನಿ ಸೊ ಮಸ್ತ್ ಬೇಜಾರು ಒಂದು ತೂನಾಗ ನೀನು ನಮ್ಮ ಯಾಪಾಗಲ ತುಳುಕು ಸಪೋರ್ಟು ನಮ್ಮ ತುಳುನಾಡು ಒಂದು ನಮ್ಮ ತುಳುವೆ ಪಾತ್ರೋಡು ಆಗಲಿಗೆ ಆತಿತ್ತನ ಬತ್ತು ಮುಲ್ಪ ತುಳು ಕಲ್ಪಾಡು ಆಯ್ತ ಪಕ್ಕ ನಮ್ಮಲ್ಲ ಕನ್ನಡ ಬಂದು ಮಲ್ಪುಗ ಫಸ್ಟ್ ಅಕುಲ್ ಬರ ಡೇಡಿಗೆ ಫಸ್ಟ್ ತುಳು ಕಲ್ಪಾಡು ಆಯ್ತ ಪಕ್ಕ ಬತ್ತು ಮುಲ್ಪ ಫೈನ್ ಪಾಡು ಸೊ ನಮಗೆ ತಿಕ್ಕಾಡು ನಾಗಿಡ್ಡ ಗಿಡ್ಡ ಎಲ್ಲ ಬತ್ತು ನಂಚನೆ ನಮ್ಮ ಈ ಕನ್ನಡ ಬೋರ್ಡು ಮಸಿ ಬೋರ್ಡು ನಂಚೆ ಬತ್ತನ ನಾಗಿಡ್ಡ ಗಿಡ್ಡ ನಮ್ಮಲ್ಲ ಒಟ್ಟಿಗೆ